ನಮಸ್ಕಾರ ಫ್ರೆಂಡ್ಸ್. ಚೀಸ್ ಬ್ರೆಡ್ ಆಮ್ಲೆಟ್ ಸ್ಯಾಂಡ್ವಿಚ್ ಅವನ್ ಎಂಚಮನ್ ಪುನಿಪಂದು ತೂಕನೆ ಬಲಿ ಇತ್ತೈಕ್ ಬೋಡಾಯಿನ ಸಾಮಾನುಲೇನು ತೂಕ ಬ್ರೆಡ್ 4 ಪೀಸ್ ತೆತ್ತಿ 4 ರೌಂಡ್ ಕಟ್ ಮಂತುದಿನ ನೀರುಳ್ಳಿ, ರೌಂಡ್ ಕಟ್ ಮಂತುದಿನ ಟೊಮೆಟೊ, ರೌಂಡ್ ಕಟ್ ಮಂತುದಿನ ಕ್ಯಾರೆಟ್, ಸಣ್ಣ 3 ದಿನ ನೀರುಳ್ಳಿ, ಸಣ್ಣ 3 ದಿನ ಕಾಯಿ ಮುಂಚಿ, ಸಣ್ಣ 3 ದಿನ ಕೊತ್ತಂಬರಿ ಸೊಪ್ಪು, ಮೊಜರೆಲ್ಲಾ ಚೀಸ್, ಮುಂಚಿದ ಪೊಡಿ. ಒಂಜಿ ಬಾಜನ 4 ತೆತ್ತಿಲ್ನ ಪುಡತ್ ಪಾಡ್ಗ 4 ತೆತ್ತಿ ಎತ್ತಂಡ ಜಾಸ್ತಿಲ ಪಾಡೋಲಿ 4 ತೆತ್ತಿ ಪಾಡ್ನ ರೆಡ್ ಸ್ಯಾಂಡ್ವಿಚ್ ಆಪುಂಡು. ನನ್ನ ಈಕ ಪಾಡ್ಗ ಉಪ್ಪು, ಮುಂಚಿದ ಪೊಡಿ, ನನ್ನ ಸಣ್ಣ 3 ದಿನ ನೀರುಳ್ಳಿ, ಕಾಯಿ ಮುಂಚಿ ಏನು ಮಾಡ್ತಾ ಸರಿಟ್ ಬೀಟ್ ಮನ್ಪುಗ నేను సరిట్ బీట్ మన్పొడు ఇజండ ఉప్పు కరగుజి ఇత ನಾನು ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಪಿರವಂತೆ ಬೀಟ್ ಮನ್ಪುಗವೇನು ನನ್ನ ಕಾಯಿ ಪೆರ ಕಾವಲಿನು ದೀಕ ಕಾವಲಿಗೆ ಒಂಚೂರು ಎಣ್ಣೆ ಪಾಡ್ಗ ಈರುಳ್ಳಿನ ಕಟ್ ಮಂತದ ಐಟ್ ಎಣ್ಣೆನು ಮುಟ್ಟ ಒಂದುಲ್ಲೆ ಇತ್ತೆ ಎಣ್ಣೆ ಮುಟ್ಟದಾತ ನಾನು ಈಗ ಆಮ್ಲೆಟ್ ಮೈಪುಗ ಒಂಜಿ ಕೈಲಿಡದು ಮೈ ಪೊಡು ಇದಾಂಡ ಅಂದಾಜು ತಿಕ್ಕುಜಿ ನಾನು ಈಗ ಒಂಜಿ ಬ್ರೆಡ್ ಅಂದಿದ ಅಡೆಗೆ ಪ್ರೆಸ್ ಮನ್ಪೊಡು ಇತ್ತ ಐದ ಮಿತ್ತು ಮೊಜರೆಲ್ಲಾ ಚೀಸ್ ದೀಕ ಮೊಜರೆಲ್ಲಾ ಚೀಸ್ ಪಾಡ್ನ ಹಿಡ್ದು ಸೂಪರ್ ಫ್ಲೇವರ್ ಬರ್ಪುಂಡು ಇತ್ತ ನಾನು ಈಗ ರೌಂಡ್ ಕಟ್ ಮಂತದಿನ ನೀರುಳ್ಳಿನ ದೀಕ ಯಾನು ರೆಡ್ ಪೀಸ್ ನೀರುಳ್ಳಿ ದೀವೊಂದುಲ್ಲ ಜಾಸ್ತಿ ಬೋಡಾಂಡ ಜಾಸ್ತಿ ಇಲ್ಲ ಯೂಸ್ ಮನ್ಪೊಲಿ ಇತ್ತ ನಾನು ಟೊಮೆಟೊನು ದೀಕ ಟೊಮೆಟೊನ ರೌಂಡ್ ಕಟ್ ಮಂತದ ಅವೇನು ದೀವೋಡು ಅನೈತ ಕ್ಯಾರೆಟ್ ಒಂದುಲ್ಲ ಕ್ಯಾರೆಟ್ ಹತ್ತಂಡ ಬೇತ ವೆಜಿಟೇಬಲ್ ಯೂಸ್ ಮನ್ಪೊಲಿ ಇರೊಂಜಿ ಬ್ರೆಡ್ ಅಂದೆತದ ಐತ ಮಿತ್ತು ಮುಚ್ಚಿದ ಐತ ಮಿತ್ತು ಪೀರ ಆಮ್ಲೆಟ್ ಮೈಪೊಡು నేను ಸ್ಲೋ ಫ್ಲೇಮ್ ಹಿಡಿದು ಇದು ಕಾಯ್ಪೊಡು ಇಜಂಡ ಆಮ್ಲೆಟ್ ಕರ್ಚುಂಡು ಒಂಜಿ ಸೈಡ್ ಕಾಯ್ದುಂಡು ಪಿರೊಂಜಿ ಸೈಡ್ ಮಗತ್ ಪಾಡ್ನ ಜಾಗ್ರತೆ ಮಗತ್ ಪಾಡೋಡು ಇತ್ತ ಪಿರೊಂಜಿ ಸೈಡ್ನ ಕಾಯ್ಪುಗ नेक ಬೇತ ವೆಜಿಟೇಬಲ್ನ ಯೂಸ್ ಮನ್ಪೊಲಿ ತೆಕ್ಕಾರ ಹತ್ತಂಡ ಕ್ಯಾಬೇಜ್ నేను ಮಾತ ಯೂಸ್ ಮನ್ಪೊಲಿ ಇರೊಂಜಿ ಸೈಡ್ಲ ಕಾಯ್ದುಂಡು ನಾನು ಇತ್ತಾವೇನು ಪ್ಲೇಟ್ಗೆ ಪಾಡ್ಗ ಒಂಜಿ ಸ್ಯಾಂಡ್ವಿಚ್ ಆಂಡ್ ನನ್ನ ಪಿರೊಂಜಿ ಸ್ಯಾಂಡ್ವಿಚ್ ಮನ್ಪುಗ ಖಾರ ಇಷ್ಟ ಒಂದಿನಗ್ಲು ಮುಂಚಿದ ಪೊಡಿ ಕಾಯಿ ಮುಂಚಿ ಪಾಡ್ನ ಬೊಚ್ಚಿ ಅಂಚನೆ ಖಾಲಿ ತಿಂದ್ರೆಲ್ಲ ಸೂಪರ್ ಆದುಪ್ಪುಂಡು ನೀರುಳ್ಳಿ ಟೊಮೆಟೊ ಕ್ಯಾರೆಟ್ ಮತ್ತು ದೀವೊಂದುಲ್ಲೆ ಇತ್ತ ಮಿತ್ತು ಪಿರೊಂಜಿ ಬ್ರೆಡ್ ಮುಚ್ಚಿದು ಪಿರ ಆಮ್ಲೆಟ್ ಮೈತೊಂದುಲ್ಲೆ ಇದು ಜೋಕ್ಲೈ ಮಾತ ಮಸ್ತ್ ಇಷ್ಟ ಆಪುಂಡು ಇತ್ತ ಸ್ಯಾಂಡ್ವಿಚ್ ರೆಡಿ ಆತಂಡ ಅವೇನು ಪ್ಲೇಟ್ಗೆ ಪಾಡ್ಗ ಚೀಸ್ ಬ್ರೆಡ್ ಆಮ್ಲೆಟ್ ಸ್ಯಾಂಡ್ವಿಚ್ ಇತ್ತ ರೆಡಿ ಆತಂಡ ಎಂಚೊಂಡು ಪಂದು ಕಮೆಂಟ್ ಮಂತದ ಪನ್ನೆ ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮನ್ಪರೆ ಮರಪೊಚ್ಚಿ. ಥ್ಯಾಂಕ್ ಯು.